ಅಲ್ಲಿಗೆ ರೀಚ್ ಆಯ ಯಾಂಗ್ಲ ಅಮ್ಮಲ ಎಂಕಲ್ ಇಂಚೂರು ಬೇಗನೆ ಬತ್ತಂದ ಆಪುಂಡು ದಯಪಂಡ ಏರ್ಲ ಬತ್ತಿಜ್ಜಂಡು ಎಂತೂ ಬೇಗ ಬತ್ತಿತ್ತ ಅಂಚನೆ ಕುಲೋಂದಿತ್ತ ಸುಮಾರು ಪೊರ್ತು ವೆಯ್ಟ್ ಮಾಡ್ತಾ ಎಂಕ್ನ ಆಫೀಸ್ ತಗಲು ಪೂರ ಬನ್ನಮುಟ ಯಾನ್ಲ ಅಮ್ಮಲ ರೆಡ್ಡಿಜ್ಜನ. ಕರೆಕ್ಟ್ ಮುಲ್ಪ ತಾಳಿ ಕಟ್ಟದ ಆವರೇಜ್ಲ ಅಂಚಿಡೆ ಆಫೀಸ್ದಾಗಲು ಒರಿಯರಿ ಬರ್ರೆಸ್ರು ಆಯ್ರು ರಾಜೇಶ್ ಅಣ್ಣನಂತೂ ರಿಯಾಕ್ಷನ್ ಇಂಕ ಮಸ್ತ್ ಖುಷಿ ಅಂದು. ರಾಜೇಶ್ ಅಣ್ಣ ಮೇರು ಪ್ರಜ್ವಲ್ ಅಣ್ಣ ಶಂಕರಣ್ಣ ಒಂದು ಶಂಕರಣ್ಣ ಒಂದು ಎನ್ನ ಮಮ್ಮಿ ಗುಲಾಬೆಕ್ಕ. ಇವಳು ಯಾರು ಕಾಲೇಜ್ ಸ್ಟೂಡೆಂಟಾ? ಎಷ್ಟು ಚಂದ ಇದ್ದಾಳೆ ಮಮ್ಮಿ. ಓ ಇವಳು ಮಮ್ಮಿನಾ? ಸಣ್ಣ ಅಮ್ಮಿ ತರ ಇದ್ದಾಳೆ, ನಂಬುವುದಕ್ಕೆ ಆಗುದಿಲ್ಲ. ಅರಸಿನ ಮತ್ತೆ ಚಂದನದ ನಂತೋರ್ ಉಲ್ಲಕುಲೊಂದು ಪುಂಡಿ ವೈಪವನವೇ ಮೇರು ಆಫೀಸ್ ತಡಿಪ್ಪನಾಗಲ್ಲ ಅಂಚೆನೆ ಮಲ್ಪುನಿ ಯಾನ ಇಪ್ಪಡಿಪ್ಪಡಿ ಶೋಕ್ ಮಲ್ಪಲೆ ಎಂಚೂರು ಈಸ್ತ ತೆಲ್ಕೆತಲೆ ಮೇರೆಗೊಂಜಿ ಪೊಣ್ಣು ಬೋಡವೆ ಇತ್ತಿನ ಪನ್ನೆ ಮೇರೆಗ್ಲೊಂಜಿ ರಪ್ಪ ಮದುವೆ ಮಲ್ಪ ಎಂಕೊಂಜಿ ಎಕ್ಸ್ಟ್ರಾ ರಜೆ ಬೋಡು. ಯಾನು ಇರ್ನ ಮದುವೆ ಬಂದೆ ಇನ್ನೊಂದ್ಸಲ ಹೇಳಿ ಎಡಿಟ್ ಮಾಡಿ ಬಿಲಿ ಬಿಲಿ ಮಾಡಕ್ಕ ಎನ್ನ ತುಳುತ ವಿಡಿಯೋ ತುಳು ಹಂಗೆ ಮಾತಾಡಿ ನೀವು ತುಳುಟ್ ಮಾತಾಡೋಡು ಎನ್ನ ತುಳು ಆಗತ್ತಾ? కొంచెం ఆఫీస్ ఇస్తారు ప్రశాంత్ అని కేరళకు ಫೋಟೋಶೂಟ್ ಒಂದು ಮಾಸ್ಟರ್ ನಮ್ಮಪ್ಪ ಒಂದು ತೇಜಕ ಅಂತ ಯಾನೇ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅವೇ. ಥ್ಯಾಂಕ್ ಯು ರಾಜೇಶ್ ಅಣ್ಣ ಇರ್ಬೋದು. ಇಂಚನೆ ಔಟ್ ಸೈಡ್ ಬತ್ತೊಂದು ಫೋಟೋಸ್ ತೆಕ್ಕೊಂಡು ಇಪ್ಪನಾಗನೆ ಎಂಕಲಿಗೆ ಸುಚಿತ್ರಕ್ಕ ಸುಮಕ್ಕ ಬಾಕಿದಗಳು ಪೂರ ಔಟ್ ಸೈಡ್ ಅವಲೇ ಜಾಯ್ನ್ ಆಯ್ರು ನಮ್ಮನ್ನು. ಸುಕುಲ್ದ ನೀವು ಸುಮ್ಮನೆ ಕಣಿ నాకు 3 బత్తనల్ల మండి వెచ్చనే అలా గిరీష్ అన్న రాజేష్ అన్న వనసించండి సంతన్న వనసించండు ಮಾತಿರೆಲ್ಲ ಮೀಟ್ ಆದು ವನಸ್ಮತ ಮಂತೊಂದು ಶೋ ಕೂಡ ಪಾತಿರೊಂದು ಲಾಸ್ಟ್ ಒಂದು ಗ್ರೂಪ್ ಫೋಟೋ ದೆತ್ತೊಂದು ಎಂಕಲ್ ಪೂರ ಬಿದ್ದಾಡಿಯ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ದೀಪಕ್ಕ.